ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 9/1/2020 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ. ಮಧುರ ಜೋಕ್ಲೆ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಪಂಡ ಸರ್ವ ಧರ್ಮಪಿತರಿಗಳ ಆದಿಪಿತ ಪ್ರಜಾಪಿತ ಬ್ರಹ್ಮ ಅದುಲ್ಲೇರು ಬೇರ್ನ ಕರ್ತವ್ಯ ನುಣಿಗಳು ಜೋಕ್ಲೆ ತೆರೆಯುಂದರು. ಪ್ರಶ್ನೆ: ಕರ್ಮವನ್ನು ಶ್ರೇಷ್ಠ ಮಲ್ಪನಂಚಿನ ಯುಕ್ತಿದಾದಂಡು. ಉತ್ತರ: ಈ ಜನ್ಮದ ಓಬಿ ವಿಕರ್ಮನು ಬಾಬರ್ದು ಮುಚ್ಚಿದಿ వచ్చి ಶ್ರೀಮತದ ಅನುಸಾರ ಕರ್ಮ ಮಲ್ಪಲೆ ಅವಾಗ ಪ್ರತಿ ಕರ್ಮ ಶ್ರೇಷ್ಠ ಮಾತಲ ಕರ್ಮದ ಮಿತ್ತು ಅವಲಂಬಿತ ಆದುಂಡು. ಒಂಜಿ ವೇಳೆ ಓಬೆ ಪಾಪ ಕರ್ಮ ಮಲ್ತದು ಐನ ಮುಚ್ಚಿದಿ ಎರಡೈಕ್ ನೂದೆತ್ತಾದ ಶಿಕ್ಷೆ ಅಪ್ಪನು. ಪಾಪ ವೃತ್ತಿ ಹೊಂದಪ್ಪುಂಡು ಬಾಬನೊಟ್ಟಿಗೆ ಬುದ್ಧಿಯೋಗ ತುಂಡಾಪುಂಡು. ಈ ರೀತಿ ಮುಚ್ಚಿತೀಪುನಕ್ಲ ಸತ್ಯನಾಶ ಆದು ಬಡ್ಕೊಂಡು ಐನದವರ ಸತ್ಯಭಾವನ ಜೊತೆ ಸತ್ಯವಾದ ಪುಲೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದ ದಿಕ್ಕಿನ ಜೋಕುಲಿಂದೇನು ತೆರೆಯುಂದೇರು. ಈ ಪರತ ಪ್ರಪಂಚದ ಎಂಕುಲು ನಲ್ಲ ಒಂದೇ ದಿನದ ಯಾತ್ರೆ ಕಾದಿಲ್ಲ. ನಲ್ಲ 40,000 ವರ್ಷಗಳು ಎಂಕುಲು ಮುಲ್ಪೊಪ್ಪ ಬಂದು ಪ್ರಪಂಚದ ಮನುಷ್ಯರು ತೆರೆಯುವರು. ಎಂಕುಲು ಜೋಕುಲಿಗಂತೂ ನಿಶ್ಚಯ ಉಂಡತೆ. ಈ ಪಾತೆರಡು ಮರಪುರ್ಚಿ ಮುಲ್ಪ ಕುಲ್ದರು ಆಂಡಲ ಸಹನಿಗಳು ಜೋಕ್ಲಿಗೆ ಉಲಾಯಿಗೆ ಮಸ್ತ್ ಗದ್ಗದಿತ ಆವಡು. ಈ ಕಣ್ಣೆಂಚಿನ ಮಾತಿನ ತೂವಂದುಲ್ಲರು ಇಂದು ವಿನಾಶ ಇರುಂಡು. ಆತ್ಮ ವಿನಾಶಯಾದುಂಡು. ಇಂದು ಸಹ ಬುದ್ಧಿರುಂಡು. ಎಂಕ್ಲ ಆತ್ಮ ಪೂರ್ಣ 84 ಜನ್ಮನುದೇ ತಂದ. ಇತ್ತೆಲೆತ್ತೊಂದು ಬೇರೆ ಬಾಬಾ ವೈದ್ಯರು ಏಪ ಪರತು ಪ್ರಪಂಚ ಮುಕ್ತಾಯ ಅದು ಪುನಃಪಗ ಹೊಸ ಪ್ರಪಂಚ ಅದು ಮಲ್ಪೆರೆ ಬಾಬಾ ಬರ್ಪೇರು. ಹೊಸ ಪ್ರಪಂಚದ್ದು ಪರತ್ ಬೊಕ್ಕ ಪರತಿರದು ಹೊಸ ಪ್ರಪಂಚ. ಈ ಚಕ್ರದ ಜ್ಞಾನ ನಿಕ್ಲ ಬುದ್ಧಿರುಂಡು. ಎಂಕ್ಲು ಮಸ್ತ್ ಸಾರಿ ಈ ಚಕ್ರವನ್ನು ತಿರುಗಿದ ಇತ್ತೆ ಈ ಚಕ್ರ ಪೂರ್ಣವನ್ನುಂಡು ಕೂಡ. ಹೊಸ ಪ್ರಪಂಚದ ಎಂಕ್ಲು ಕೆಲವರೇ ದೇವತೆಲುಪ್ಪ ಮನುಷ್ಯರು ಪೂಜಿರು. ಎಂಕ್ಲಿತ್ತ ಮನುಷ್ಯರದ್ದು ದೇವತೆ ಒಂದಿಲ್ಲ. ಇನ್ನು ಅಂತೂ ಪಕ್ಕ ನಿಶ್ಚಯ ಉಂಡತ್ತೆ. ಬಾಕಿ ಮಾತಲ ಕರ್ಮದ ಮಿತ್ತ ಅವಲಂಬಿತವಾದುಂಡು. ಮನುಷ್ಯರು ಉಲ್ಟ ಕರ್ಮ ಮಂತೆರಡವು ಉಲೈಗೆ ಅವಶ್ಯವಾದ ತಿನ್ಪುಡು. ಐನೆಡ್ದವರ ಬಾಬಾ ಕೇನ್ವಿರು ಈ ಜನ್ಮಡು ಅಂಚಿನ ಹೂವೆ ಪಾಪನಂತೂ ಮಲ್ತಿಜತ್ತೆ. ಇಂದು ಚೀಚಿ ರಾವಣ ರಾಜ್ಯ ಆದುಂಡು ಇನ್ನೆಲ್ಲ ಸಹನಿಗಳು ತೆರೆಯುಂದರು. ರಾವಣೆ ವಾ ವಸ್ತುದ ಪುದರಾದುಂಡು ಪಂಪನ ಪ್ರಪಂಚಕ್ಕೂ ಗೊತ್ತಿಚ್ಚಿ ರಾಮರಾಜ್ಯ ಬೂಡು ಬಂದು ಬಾಪೂಜಿ ಪನೊಂದಿತ್ತಿರು ಅಂಡ ಅರ್ಥವನ್ನು ತೆರೆಯೊಂದಿಚ್ಚಾನು. ರಾಮರಾಜ್ಯ ವಾ ಪ್ರಕಾರದೊಪ್ಪುಂಡು ಪನ್ಪುನ ಇತ್ತೆ ಬೇಹದ್ದದ ಬಾಬಾ ತೀರ್ಪವಿರು. ಇನ್ನಂತೂ ಕಗ್ಗತ್ತಲೆದ ಪ್ರಪಂಚ ಆದುಂಡು ಇತ್ತೆ ಬೇಹದ್ದದ ಬಾಬಾ ಜೋಕ್ಲಿಗೆ ಆಸ್ತಿನ ಕೊರದುಲ್ಲೇರು. ನಿಗ್ಲಿತ್ತೆ ಭಕ್ತಿ ಮಲ್ಪುಜರಿತ್ತೆ ಬಾಬನ ಕೈ ಸಿಕ್ಕದಿರು. ಬಾಬನ ಆಶ್ರಯ ಇಜ್ಜಂದನಿಗಳು ವಿಷಯ ವೈತರಣಿಸಿದ್ದಿಟ್ಟು ಮುರ್ಕೊಂದುಲ್ಲರು. ಅರ್ಧಕಲ್ಪ ಭಕ್ತಿ ಇಪ್ಪುಂಡು ಜ್ಞಾನ ತಿಕ್ಕನ ಗನಿಗಳು ಹೊಸ ಪ್ರಪಂಚ ಸತ್ಯಗೊಟ್ಟು ಪಿದರ್ದು ಹೋಗರು. ನಿಗ್ಲು ಜೋಕ್ಲಿಗೆ ಈ ನಿಶ್ಚಯ ಉಂಡೆಂಕ್ಲು ಬಾಬನ ನೆನಪು ಮಲ್ತೊಂದು ಪವಿತ್ರದ ಬರ್ಪ. ఒక పవిత్ర ప్రపంచడు ಬರ್ಪ ಈ ಜ್ಞಾನದ ಸಾಹಿತ್ಯ ಪುರುಷೋತ್ತಮ ಸಂಗಮಿಟ್ಟು ನಿಕ್ಲಿ ತಿಕ್ಕದು. ಇಂದು ಪುರುಷೋತ್ತಮ ಸಂಗಮಿಗವಾದುಂಡು ನಿಕ್ಲಿತ್ತೆ ಪತಿ ಸೇರಿದು ಪಾವನೆರು ಮುಳ್ಳೂರ್ದು ಪೂವ ಒಂದುಲ್ಲರು ಏರು ಮಲ್ತೊಂದುಲ್ಲೇರು. ಬಾಬನ ತೆರೆಯುಂದರು. ಆರು ಎಂಗ್ಲ ಆತ್ಮದ ಬೇಹದ್ದದ ಅಪ್ಪ ಅದುಲ್ಲೇರು. ಲೌಕಿಕ ಅಪ್ಪಗ ಬೇಹದ್ದದ ಅಪ್ಪ ಒಂದು ಪನ್ಪುಜೇರು. ಪಾರಲೌಕಿಕ ಅಪ್ಪ ಆತ್ಮದ ಲೆಕ್ಕೊರ್ದು ಮಾತಿರಲ ಅಪ್ಪ ಅದುಲ್ಲೇರು ಕೂಡ ಬ್ರಹ್ಮನ ಪರಿಚಯ ಪಡತ್ತೆ. ನಿಗ್ಲು ಜೋಕುಲಿಗಿತ್ತೆ ಮಾತಿರಲ ಕರ್ತವ್ಯನು ತೆರೆಯುಂದರು. ವಿಷ್ಣುನ ಕರ್ತವ್ಯಲ್ಲ ತೆರೆಯುಂದರು. ವಿಷ್ಣು ಎತ್ತು ಶೃಂಗಾರ ಅದುಲ್ಲೆ ಸ್ವರ್ಗದ ಮಾಲೀಕ ಅದುಲ್ಲಿರುತ್ತೆ. ಈ ಶೃಂಗಾರ ಸಂಗಮೆಗೊತ್ತವು ಪಂದೆ ಪನೊಲಿ ಮೂಲವತನ ಸೂಕ್ಷ್ಮವತನ ಸ್ಥೂಲವತನ ಇದು ಮಾತಲ ಸಂಗಮೆಗಟ್ಟೆ ಬರ್ಪಣತ್ತೆ. ಬಾಬಾ ತೆರಿಪೇರು ಪರತು ಪ್ರಪಂಚ ಪಕ್ಕ ಹೊಸ ಪ್ರಪಂಚದ ನಡುತ್ತ ಇಂದು ಸಂಗಮಿಗವಾದನು. ಹೇ ಪತಿತ ಪಾವನ ಬಲೆ ಬಂದಲೆಪ್ಪಿರು. ಪಾವನ ಪ್ರಪಂಚ ಹೊಸ ಪ್ರಪಂಚ ಪಕ್ಕ ಪತಿತ ಪ್ರಪಂಚ ಪರತು ಪ್ರಪಂಚ ಆದುಂಡು. ಇದೆಲ್ಲ ಸಹ ತೆರೆಯುಂದಿರು. ಬೇಹದ್ದದ ಬಾಬನಲ ಸಹ ಇತ್ತೆ ಪಾತ್ರ ಉಂಟು. ರಚಯಿತ ನಿರ್ದೇಶಕ ಆದದು ಮಾತೆಲ್ಲರೇನು ನಂಬುವಿರು. ಐದವರ ಅವಶ್ಯವಾದ ಆರ್ನಲ ಎಂಚಿನ ಕರ್ತವ್ಯ ಪಡತ್ತೆ. ಅರೆಗೆ ವ್ಯಕ್ತಿ ಬಂದು ಪನೋಡ ಅಪ್ಪುಚಿ ದೇವಂಡ ಅರೆಗೆ ಶರೀರ ಹೆಚ್ಚಿ ಒರಿನ ಮಾತೆರೆಗಳ ಮನುಷ್ಯರತ್ತಂಡ ದೇವತೆಲು ಬಂದು ಮಲ್ಪೇರು.
ಶಿವಬಾಬಾಗ ಮನುಷ್ಯ ಬಂದವಡು ದೇವತೆ ಬಂದವಡು ಅನ್ಪಿಸಿದ್ರು లేకుండా ಅರೆಗೆ ಶರೀರನ ಇಚ್ಚಿ నేను ಒಂದೇ ಸಮಯಗಾದುದೇ ತೊಂದಿರು ತೆರಿಪೋಯಿರು ಮಧುರಾತಿ ಮಧುರ ಜೋಕುಲೆ ಯಾನಿ ಶರೀರ ಇಚ್ಚಿ ಅಂದ ರಾಜಯೋಗನು ಎಂಚ ಕಲ್ಪವಡು ಏನಾನು ಮನುಷ್ಯರು ಕಲ್ಲು ಮುಳ್ಳು ಡೊಲ್ಲೇರು ಬಂದು ಪಂಡು ಬಿಡ್ತಿರಂಡ ಇತ್ತೆಂತ ನಿಕ್ಲು ಜೋಕುಲಿಯನು ಎಂಚ ಬರ್ಪೆ ಮನ್ಮನೇನು ತೆರಿಯುಂದರು ನಿಕಲಿತ್ತೆ ರಾಜಯೋಗವನ್ನು ಕಲ್ತೊಂದುಲ್ಲರು ಒವ್ವೆ ಮನುಷ್ಯರಿಂದ ಕಲ್ಪೆರೆ ಸಾಧ್ಯ ಹೆಚ್ಚಿ ದೇವತೆಲು ರಾಜಯೋಗಿಯಾದುಲ್ಲೇರು ಮುಕ್ಲು ಎಂಚಾಯರು ಅವಶ್ಯವಾದ ಪುರುಷೋತ್ತಮ ಸಂಗಮಿಗೊಟ್ಟು ರಾಜಯೋಗವನ್ನು ಕಲ್ತದು ಪೋಡು ಆಯ್ನದವರ ಇಂದನು ಸ್ಮರಣೆ ಮಲ್ಪುಲೆ ಈತೆ ನಿಕ್ಲು ಜೋಕುಲೆಗೆ ಮಸ್ತ್ ಖುಷಿ ಪೋಡು ಎಂಗ್ಲಿತ್ತೆ 84 ಜನ್ಮದ ಚಕ್ರವನ್ನು ಪೂರ್ಣ ಮಂತದ ಬಾಬಾ ಕಲ್ಪಕಲ್ಪಲ ಬರ್ಪೇರು ಸ್ವಯಂ ಬಾಬನ ತಿರುಪೇರು ಮುಕ್ಲು ಮಸ್ತ್ ಜನ್ಮದ ಅಂತಿಮ ಜನ್ಮ ಆದುಂಡು ವಾ ಶ್ರೀಕೃಷ್ಣ ಸತ್ಯಯುಗದ ರಾಜಕುಮಾರ ಆದುಲ್ಲೇನು ಆರೆ ಕೂಡ 84 ಜನ್ಮದ ಚಕ್ರವನ್ನು ತಿರುಪೇರು ನಿಕ್ಲೆ ಶಿವಗೆ 84 ಜನ್ಮಲು ಬಂದು ಪನ್ಪುಚರು ನಿಕ್ಲೆಡ್ಲ ಇದು ನಂಬರ್ ವರ್ ಪುರುಷಾರ್ಥದ ಅನುಸಾರ ತೆರೆಯೊಂದರು ಮಾಯ ಮಸ್ತ್ ಕಠಿಣವಾದುಂಡು ಏರೆಲ್ಲ ಬುಡ್ಪುಜಿ ನಿನ್ ಬಾಬಾ ಎಡ್ಡೆ ತೆರೆಯೊಂದಿರು ಬಾಬಾ ಅಂತರ್ಯಾಮಿ ಬಂದು ತೆರೆಯೋನುಚ್ಚಿ ಮಾತೆರಗ್ಲ ಮಾತರ್ನ ಚರಣ ಅರ್ಥ ಆಪುಂಡು ಸಮಾಚಾರ ಬರ್ಪುಂಡು ಮಾಯ ವರಾನೆ ಪಜ್ಜಾದೆ ಬಂಜಿಡು ಪಡುಂಡು ಇಂಚಿನ ಮಸ್ತ್ ಪಾತ್ರಗಳು ನಿಕ್ಲು ಜೋಕ್ಲಿ ತೆರೆಯೋನೇ ಇಚ್ಚಿ ಬಾಬಾಗ ಮಾತಲ ಅರ್ಥ ಆಪುಂಡು ಆಯ್ನದವರ ಬಾಬಾ ಅಂತರ್ಯಾಮಿ ಅದುಲ್ಲೇರು ಬಂದು ಮನುಷ್ಯರು ತೆರೆಯೋನಿರು ಬಾಬಾ ತೆರಿಪರಿಯಾನ ಅಂತರ್ಯಾಮಿ ಅತ್ತು ಪ್ರತಿವರಿಯನ್ನ ಚಲನೆಡ್ದೆ ಮಾತಲ ಅರ್ಥ ಆಪುಂಡು ಮಸ್ತ್ ಚೀಚಿ ಚಲನೆರು ನಡಪೇರು ಬಾಬಾ ಜೋಕ್ಲಿಗೆ ಎಚ್ಚರಿಕೆ ಕೊಡ್ಪೇರು ಜೋಕ್ಲಿ ಮಾಯದ್ದು ಸಂಭಾಲನೆ ಮಲ್ತೊಂಡೆ ಮಾಯೆ ಓ ಆಂಡಲಂಜಿ ರೂಪಡು ನಿಂಗದು ಬಿಡ್ಕೊಂಡು ಭಲೆ ಬಾಬಾ ತೆರಿಪೇರು ಆಂಡಲ ಸಹ ಬುದ್ಧಿಡು ಕುಲ್ಲುಜಿ ಆಯ್ನದವರ ಜೋಕ್ಲು ಮಸ್ತ್ ಎಚ್ಚರಿಕೆ ಪಡಾಪುಂಡು ಕಾಮ ಮಹಾಶತ್ರುವಾದುಂಡು ಎಂಕುಲು ವಿಕಾರಡು ಪೋಂದುಲ್ಲ ಪನ್ಪನ್ಲ ಸಹ ಗೊತ್ತಾಪುಜಿ ಆಯ್ನದವರ ಬಾಬಾ ತಿರಿಪೇರು ಓವೇ ತಪ್ಪು ಆಪುನ್ ಬಂದಿತ್ತನ ಮುಚ್ಚಿದಿ వచ్చి ಸ್ಪಷ್ಟವಾದ ತಿರುಪಲೆ ಇಜ್ಜಂದಿತ್ತನ ನೂದೆ ತಾತ ಪಾಪ ಅದು ಬಿಡ್ಕೊಂಡು ಮನಸ್ಸು ತಿನ್ನೊಂದು ಪೋಡು ವರಾನೆ ಬೂಡ್ದು ಬಪ್ಪರು ಸತ್ಯ ಬಾಬನ ಜೊತೆ ಸತ್ಯ ಮಸ್ತ್ ಸತ್ಯವಾದ ಪೋಡು ಇಜ್ಜಿ ಬಂದಿತ್ತನ ಮಸ್ತ್ ಮಸ್ತ್ ನಷ್ಟ ಆಪುಂಡು ಮಾಯ ಈ ಸಮಯಡು ಮಸ್ತ್ ಕಠಿಣವಾದುಂಡು ಇಂದು ರಾವಣನ ಪ್ರಪಂಚ ಆದುಂಡು ಎಂಕುಲು ಈ ಪರತ್ ಪ್ರಪಂಚ ಹೇಗೆ ನೆನಪು ಮಲ್ಪುಂಡು ಎಂಕುಲಂತೂ ಹೊಸ ಪ್ರಪಂಚ ನೆನಪು ಮಲ್ಪೋಡು ಓಡೆಗೆ ಇತ್ತೆ ಪೋದಿಲ್ಲ ಬಾಬಾ ಹೊಸ ಇಲ್ಲನ್ನು ಕಟ್ಟನಗ ಎಂಕ್ಲೆಗಾದು ಇಲ್ಲಿ ತಯಾರಾಕೊಂಡು ಬಂದು ಜೋಕುಲು ತೆರೆಯುನು ಇರುತ್ತೆ ಖುಷಿ ಪುಂಡು ಅಂಚನೆ ಇಂದು ಬೇಹದ್ದದ ಪಾತೆರಾದುಂಡು ಎಂಕ್ಲೆಗಾದ ಹೊಸ ಪ್ರಪಂಚ ಸ್ವರ್ಗವಾದುಂಡು ಸ್ವರ್ಗುಡು ಉಪ್ಪೆರೆಗಾದೆ ಅವಶ್ಯವಾದ ಇಲ್ಲಿ ಒಪ್ಪುಂಡು ಎಂಕುಲಿತ್ತೆ ಹೊಸ ಪ್ರಪಂಚಡು ಪೋದಿಲ್ಲ ಏದು ಬಾಬನು ನೆನಪು ಮಲ್ಪೋ ಆದು ಪೂವಾಂದುಪ್ಪ ಎಂಕುಲು ವಿಕಾರಲೆಗ್ ವಶಾದು ಮುಲ್ಲಾದು ಬಿಡ್ತ ಬಾಬಾ ಗೊತ್ತುಂಡು ಮಾಯೆ ಅರ್ಧಂಬರ್ಧ ಉಪ್ಪುನಕ್ಲೇನು ವರಾಣೆ ತಿಂದು ಬಿಡ್ಕೊಂಡು ನಿಕ್ಲೆ ತೆರೆದು ಏರು ಬರ್ಪುಜಿರೋ ಅಕಲು ಮಾಯೆಗೆ ವಶಾದು ಬಿಡ್ತಿರತ್ತೆ ಬಾಬನ ಕೈತಲ್ಲಿ ಬರ್ಪಣೆ ಇಚ್ಚಿ ಇಂಚ ಮಾಯೆ ಮಸ್ತ್ ಜನ ನಿಂಗದು ಬಿಡ್ಕೊಂಡು ಮಸ್ತ್ ಎಡ್ಡೆವು ಬಂದು ಪಂಡದು ಪೋಪೇರು ಎಂಕುಲು ಇಂಚ ಮಲ್ಪ ಅಂಚ ಮಲ್ಪ ಎಂಕುಲಂತೂ ಜ್ಞಾನಗಾದು ಅತನ ಯಜ್ಞಗಾದು ಪ್ರಾಣ ಕೊರ್ರೆಗ್ಲ ತಯಾರುಲ್ಲ ಬಂದು ಪನ್ಪೇರು ಆಂಡಾಕುಲು ಇನಿ ಇಜ್ಜಿ ನಿಕ್ಲ ಲಡೈ ಮಾಯದ ಜೊತೆ ಉಂಡು ಮಾಯದ ಜೊತೆ ಇಂಚ ಲಡೈ ಅಪ್ಪನ ಪನ್ಪೇನು ಪ್ರಪಂಚಡು ಎಲ್ಲ ತಿರಿಯೊಂದಿಸಿರು ಇತ್ತೆ ನಿಕ್ಲು ಜೋಕ್ಲಿಗೆ ಬಾಬಾ ಜ್ಞಾನದ ಮೂಜಿನ ಕಣ್ಣನ್ನು ಕೊಡ್ತಿರು ಹಿಂದಿರ್ದ ನಿಕ್ಲು ಅಂಧಕಾರ ಹೊಡೆದು ಬುಲ್ಪುದ ಕಡೆಗೆ ಬದು ಬಿಡ್ತಾರು ಆತ್ಮಗೂ ಜ್ಞಾನದ ಕಣ್ಣನ್ನು ಕೊಡ್ಪೇರು ಆಯ್ನದವರನೆ ಬಾಬಾ ತೆರಿಪೇರು ನಿಕ್ಲಿನ ಆತ್ಮ ಒಂದು ತೆರಿಲಿ ಬೇಹದ್ದದ ಬಾಬನ ನೆನಪು ಮಲ್ಪಲೆ ಭಕ್ತಿರು ನಿಕಲು ನೆನಪು ಮಲ್ತೊಂದಿರ್ತಾರತ್ತೆ ಬಾಬಾ ಇರು ಬತ್ತರಡ ಬಲಿಹಾರಿ ಅಪ್ಪ ಬಂದು ಪನೊಂದಿತ್ತೇರು ಎಂಚ ಬಲಿಹಾರಿ ಅಪ್ಪನು ಪನ್ಪು ನೆನ ತೆರಿ ಹೊಂದಿಚ್ಚನು ಇತ್ತೆ ನಿಕ್ಲಿಗೆ ಅರ್ಥ ಆದುಂಡು ಎಂಚ ಎಂಗ್ಲು ಆತ್ಮ ಆದುಲ್ಲನೋ ಅವೇ ರೀತಿ ಬಾಬಲ ಉಳ್ಳಿರು ಬಾಬಾ ನಾವು ಅಲೌಕಿಕ ಜನ್ಮ ಆದುಂಡು ನಿಕ್ಲು ಜೋಕ್ಲಿಗೆ ಏತಿ ಎಡ್ಡೆ ತೆರಿಪು ಓದವಿರು ನಿಕ್ಲ ಸಹ ಪನ್ಪರು ಬೇರು ಅವೇ ಬಾಬಾ ಆದುಲ್ಲಿರು ಏರ್ ಕಲ್ಪ ಕಲ್ಪಲ ಎಂಕ್ಲ ಬಾಬಾ ಅದುಲ್ಲಿರು ಎಂಕುಲ ಸಹ ಬಾಬಾ ಬಾಬಾ ಬಂದು ಪನ್ಪ ಬಾಬಲ ಜೋಕ್ಲೆ ಬಂದು ಪನ್ಪೇರು ಆರೆ ಶಿಕ್ಷಣ ರೂಪೋಡು ರಾಜಯೋಗನ್ ಕಲ್ಪವಿರು ಬೇತೇರ್ಲ ರಾಜಯೋಗನ್ ಕಲ್ಪರು ಸಾಧ್ಯಚ್ಚಿ ನಿಕ್ಲಿನ ವಿಶ್ವದ ಮಾಲೀಕಾದು ಪನ್ಪೇರು ಐದವರ ಇಂಚಿನ ಬಾಬಾಗ ಜೋಕ್ಲಾದು ಕುಡ
ಅವೇ ಶಿಕ್ಷಕನ ಶಿಕ್ಷಣವನ್ನು ಪಡೆಯುಡತ್ತೆ ಗದ್ಗತಿತ ಅವರು ಒಂಜು ವೇಳೆ ಪತಿತ ಎರಡ ಕೂಡ ಆ ಖುಷಿ ಪುಚಿ ಭಲೆ ಎತಾಂಡಲ ತರೆ ಹಾಲು ಮಲ್ತನಡು ಎಂಚ ಆರೆ ಇಂಕ್ಲಂ ಕುಳುತಕುಲು ಅತ್ತೆ ಅತ್ತು ಪಂಡ ಅಕುಲು ಇಂಕ್ಲಂ ಕುಳುತಕುಲು ಅತ್ತೆ ಅತ್ತು ಮುಲ್ಪ ಮನುಷ್ಯರಿಗೆ ತೊಜ್ಜಿ ಉಪನಾಮಲುಪ್ಪುಂಡು ಪಂಡ ಅಡ್ಡ ಬುದರಲುಪ್ಪುಂಡು ನಿಖಲ್ನ ಉಪನಾಮ ತೋಲೆ ಏತು ಮಲ್ಲ ಅದುಂಡು ಮುಕ್ಲು ಮಸ್ತ್ ಮಲ್ಲ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಬ್ರಹ್ಮ ಅದುಲ್ಲೇರು ಅರಣ್ಯ ಏರ್ಲ ತೆರೆಯೊಂದಿಜೀರು ಶಿವ ಪಾಪಗಂತೂ ಸರ್ವ್ಯಾಪಿ ಬಂದು ಪಡೆದು ಬಿಡ್ತೀರು ಬ್ರಹ್ಮನ ಬಗ್ಗೆಲ್ಲ ಏರಿಗಳ ಅರ್ಥ ದುಃಖಿತು ಬ್ರಹ್ಮ ವಿಷ್ಣು ಶಂಕರನ ಚಿತ್ರಳ ಉಂಡು ಬ್ರಹ್ಮನ ಸೂಕ್ಷ್ಮತವನ್ನು ತುಚ್ಪದಿರು ಚರಿತ್ರೆಯಿಂದ ಅಲ್ಲ ತೆರೆಯೊಂದಿಜೀರು ಸೂಕ್ಷ್ಮತವನದು ಬ್ರಹ್ಮನ ತುಚ್ಪವಿರು ಐದವರ ಪ್ರಜಾಪಿತ ಬ್ರಹ್ಮ ಒಲ್ಪೊರ್ದು ಬರಪೇರು ಅಲ್ಪ ಜೋಕ್ಲಿನ ದತ್ತು ಮಲ್ತೊನೇರೆ ಏರೆಗಳ ತೆರೆದಿಜಿ ಪ್ರಜಾಪಿತ ಬ್ರಹ್ಮ ಬಂದು ಪನ್ಪೇರ ಅಂಡ ಅನ್ನ ಚರಿತ್ರೆ ತೆರೆಯೊಂದಿಜೀರು ಪಾಪ ತೆರಿಪೋಯ್ತೇರು ಇಂದು ಎನ್ನ ರಥಾದುಂಡು ಮಸ್ತ್ ಜನ್ಮದ ಅಂತಿಮಡು ಎನ್ನು ಬೆರನು ಆಧಾರ ಒದ್ದಿತ್ತೊಂದೆ ಇದು ಪುರುಷೋತ್ತಮ ಸಂಗಮೇಗ ಗೀತ ಭಾಗವಾದುಂಡು ಇತ್ತೆ ಪವಿತ್ರತೆ ಮುಖ್ಯವಾದುಂಡು ಪತಿ ತೇರದು ಎಂಚ ಪಾವನಾವಡು ಬಂದು ಈ ಪ್ರಪಂಚ ಏರೆಗಳ ತೆರೆದಿಸಿ ಸಾಧು ಸಂತ ಅಂಚಿನಕ್ಲು ಇನಿಕಲ ಕೂಡ ದೇಹ ಸಹಿತವಾದ ಮಾತೆಲ್ಲ ಮರಪಲೆ ಒರಿ ಬಾಬನು ನೆನಪು ಮಾತಾಡ ಮಾಯದ ಮಾತ ಪಾಪ ಕರ್ಮಲು ಭಸ್ಮಾಕುನು ಪನ್ಪು ನೆನ್ ಪನ್ಪುಚೀರು ಓಬಿ ಗುರು ಈ ರೀತಿ ಏಪಲ ಪನ್ಪುಚೀರು ಬಾಬಾ ತೆರಿಪೇರು ಈ ಬ್ರಹ್ಮ ಇಂಚಾಪೇರು ಬಾಲ್ಯಡು ಹಳ್ಳಿದ ಜೋಕ್ ಹುಡುಗಾದಿತ್ತೇರು 84 ಜನ್ಮವನ್ನು ತಂದಿತ್ತೇರು ಸುರೂರ್ದು ಪತ್ತದು ಅಂತ್ಯ ಮುಟ್ಟಗಲ ಐನದವರ ಹೊಸ ಪ್ರಪಂಚನಿ ಕೂಡ ಪರತಾದು ಬಿಡ್ಕೊಂಡು ಇತ್ತೆ ನಿಖಲು ಜೋಕುಲ ಬುದ್ಧಿದ ಬೀಗದಿತ್ತದನ್ನು ನಿಖಲಿಂದ ಏನು ತೆರೆಯು ನೋಡಿ ಧಾರಣೆ ಎಲ್ಲ ಮಲ್ಪೊಲಿ ನಿಖಲಿತ ಬುದ್ಧಿವಂತಾದುಲ್ಲರು ಸುರುಕು ಬುದ್ಧಿಹೀನಾದಿತ್ತರು ಈ ಲಕ್ಷ್ಮೀನಾರಾಯಣರು ಬುದ್ಧಿವಂತಾದುಲ್ಲೇರು ಬೊಕ್ಕ ಮುಲ್ಪದಕ್ಲು ಬುದ್ಧಿಹೀನಾದುಲ್ಲೇರು ದುಂಬು ತೂಲೆ ಮಕ್ಕಳು ಸ್ವರ್ಗದ ಮಾಲೀಕಾದಿತ್ತರತೆ ಕೃಷ್ಣ ಸ್ವರ್ಗದ ಮಾಲೀಕಾದಿತ್ತೆ ಕೂಡ ಇತ್ತ ಅಂತಿಮ ಜನ್ಮಡು ಸಾಧಾರಣ ವ್ಯಕ್ತಿ ಆದುಲ್ಲೇರು ಈಗಲೂ ಜೋಗುಲಿಂದ ಧಾರಣೆ ಮಲ್ತದ್ದು ಖಂಡಿತ ಪವಿತ್ರ ಅವಡಾಕೊಂಡು ಮುಖ್ಯವಾಗಿ ನಾವು ಪವಿತ್ರತೆಯ ಪಾತ್ರರಾದಂಡು ಬಾಬಾ ಮಾಯ ಎಂಕ್ಲೇನು ಬೂರ್ಪದ ಬುಂಡು ಕುದೃಷ್ಟಿಯನ್ನು ಬಂದು ಬರಪೇರು ಐಕಿ ಬಾಬಾ ತೆರಿಪೇರು ನಿಕ್ಲೇನ ಆತ್ಮ ಅಂದು ತೆರಿಲಿ ಎಂಕ್ಲಿತ ಇಲ್ಲಗ ಪೋಡಾಪುಂಡು ಬಾಬನ ನೆನಪು ಮಲ್ಪಡಾಪುಂಡು ಒಂತೆ ಸಮಯಗಾದ ಶರೀರ ನಿರ್ವಹಣೆಗಾದ ಕರ್ಮ ಮಲ್ಪಲೆ ಕೂಡ ಎಂಕ್ಲು ಬಿದಾತು ಪೋಪ ಇಂದು ಪರತ ಪ್ರಪಂಚದ ವಿನಾಶಗಾದೆ ಲಡೆಯಾಪುಂಡವು ಎಂಚಾಪುಂಡು ಪನ್ಪನೆಲ್ಲ ಸಹ ನಿಕ್ಲು ತೂಪರು ಬುದ್ಧಿತ್ತು ತೆರಿವಂದರು ಎಂಕ್ಲು ದೇವತೆ ಅಪ್ಪ ಬಂದಿತ್ತಂಡ ಎಂಕ್ಲಿಗೆ ಹೊಸ ಪ್ರಪಂಚ ಕೊಡು ಐನಡದವರ ವಿನಾಶ ಖಂಡಿತ ಆಪುಂಡು ಎಂಕ್ಲು ಶ್ರೀಮತದ ಎಂಕ್ಲನ ಹೊಸ ಪ್ರಪಂಚದ ಸ್ಥಾಪನೆ ಮಂತಂದುಲ್ಲ ಬಾಬಾ ತೆರಿಪೈರಿ ನಿಕ್ಲನ ಸೇವೆಡು ಉಪಸ್ಥಿತ ಆದುಪ್ಪೆ ನಿಕ್ಲೆ ಒತ್ತಾಯ ಮಲ್ತಾರು ಎಂಕ್ಲು ಪತಿ ತೇರಿನ ಭಾವನ ಮಲ್ಪೆರ ಬಲೆ ಬಂದು ಇತ್ತೆ ನಿಕ್ಲನ ಬುಲಿಪ್ಪು ಕೇಬು ಕೊರದು ಬೈದೆ ನಿಕ್ಲೆಗೆ ಮಸ್ತ್ ಸಹಜ ಮಾರ್ಗವನ್ನು ತೆರಿಪವೆ ಮನ್ಮನ ಭಾವ ಭಗವಾನ್ ವಾಚ ಇಂದು ಉಂಡತೆ ಅಂಡ ಐಟಿ ಕೇವಲ ಕೃಷ್ಣನ ಬುಧನ ಬರ್ತಿರು ಬಾವರ್ದು ಬೊಕ್ಕ ಕೃಷ್ಣ ಅದುಲ್ಲೆ ಬೇರೆ ಪರಮಧಾಮದ ಮಾಲೀಕರು ಕೃಷ್ಣ ವಿಶ್ವದ ಮಾಲೀಕಾದುಲ್ಲೆ ಸೂಕ್ಷ್ಮತನೊಡಂತೂ ಎಂಚಿನ ಲಾಪುಜೀರು ಮಾತಿರ್ದಿಲ್ಲ ನಂಬರ್ 1 ಶ್ರೀ ಕೃಷ್ಣ ಅದುಲ್ಲೆ ఆయన ಮಸ್ತ್ ಪ್ರೀತಿ ಮಲ್ಪೇರು ಒರಿ ನಕಲಂತೂ 5 ಬೊಕ್ಕ ಬೈತೇರು ಮಾತೆಲ್ಲ ಸೊರ್ಗುಡು ಪಾಯರ ಸಾತಿ ಇಚ್ಚಿ ಮಧುರಾತಿ ಮಧುರ ಜೋಕ್ಲಿಗ ಅಪಾರ ಖುಷಿ ಇಪ್ಪುಂಡು ಮುಲ್ಪ ಕೃತಕ ಖುಷಿ ನಡಖುಷಿ ಪಿದೆಯರ್ದು ಭಿನ್ನ ಭಿನ್ನ ಪ್ರಕಾರದ ಜೋಕ್ಲು ಬರಂದುಲ್ಲೇರು ಏಪಲ ಪವಿತ್ರ ತುಪ್ಪುರನೇ ಇಚ್ಚಿ ಬಾಬಾ ತೆರಿಪ ಹೊಂದಿಲ್ಲೇರು ವಿಕಾರಡು ಪೋಪರಂದಿತ್ತೆಂಡ ಬೊಕ್ಕದಾಗಿ ಬರಪಾರ ಬಂದು ಐಕ್ಯಕುಲು ಎಂಚಿನ ಮಲ್ಪುನಿ ಎಂಕ್ ಉಪ್ಪೆರೆ ಆಪುಜಿ ಪ್ರತಿನಿತ್ಯಲ ಬರ್ಪೆ ಬಹುಶಃ ಎ ಪಾಂಡಲ ಅಂಚಿನ ಬಾಣ ನಾಟದ ಬುಡ್ಪುಂದಾನ ಈರತ್ತಂದೆ ಬೇತೇರು ಸದ್ಗತಿ ಮಲ್ಪೇರು ಬಂದ ಪಣೊಂದಿತ್ತೇರು ಬತ್ತದ ಕುಳುದು ಬುಡುಪ್ಪೇರು ಮಾಯ ಮಸ್ತ್ ಪ್ರಬಲವಾದಂಡು ಬಾಬಾ ಇಂಕ್ಲೇನು ಪತಿ ತೇರದ ಪಾವನ ಪೂವಾದ ಮಲ್ಪೇರು ಪನ್ಪುನವು ನಿಶ್ಚಲ ಉಂಡು ಅಂಡ ಎಂಚಿನ ಮಲ್ಪುನು ಸತ್ಯನು ಪಣೊಂದಿತ್ತೇರು ಇತ್ಯಾಕಲು ಸುಧಾರಣೆ ಅವಡು ಮೊಕುಲ್ನ ಮೂಲಕನೇ ಬೇರೆ ಮೂಲಕನೇ ಯಾನು ಸುಧಾರಣೆ ಮಲ್ಪೆ ಬಂದು ಅಕ್ಲೆಗೆ ಈ ನಿಶ್ಚಯ ಇತ್ತನು ಈ ಸಮಯದ ಎತ್ತೊಂಜಿ ಜನ ಪಾತ್ರಧಾರಿಯಾಗುಳ್ಳೇರು ಒರಿಯನ ಮುಖ ಲಕ್ಷಣಗಳು ನನುರೆಗೆ ಹೋಲಿಕೆ ಅಪುಜಿ ಕೂಡ ಕಲ್ಪೊಡ್ದು ಬೊಕ್ಕ ಅವೇ ಮುಖ ಲಕ್ಷಣಗಳು ಪಾತ್ರವನ್ನು ಪುನರಾವರ್ತನವಾಗ್ಬೇರು ಆತ್ಮ ಮಾತೆಲ್ಲ ನಿಗದಿಯಾದುಲ್ಲಿರತ್ತೆ ಮಾತ ಪಾತ್ರಧಾರಿಗಳು ಮಸ್ತ್ ನಿಖರವಾದ ಪಾತ್ರವನ್ನು ಅಭಿನಯ ಮಲ್ತೊಂದುಪ್ಪೇರು ಒಂತೆಲ್ಲ ಅಂತರಾಯರ ಸಾಧ್ಯ ಇಜ್ಜಿ ಮಾತ ಆತ್ಮ ಅವಿನಾಶಿಯಾದುಲ್ಲಿರು
ಅಕ್ಲೆಡ್ ಅವಿನಾಶಿ ಪಾತ್ರ ನಿಗದಿಯಾದುಂಡು ಏತೊಂಜಿ ತೆರಿಪೋನ ಪಾತೆರಾದುಂಡು ಜೋಕ್ಲೆಗ್ ಏತೊಂಜಿ ತೆರಿಪವಿರು ಆಂಡಲ ಮರದಿ ಬೋಪಿರು ಕೂಡ ಬೇತಕ್ಲೆ ತೆರಿಪೇರಾಪಜಿ ಇಂದು ಸಹ ಡ್ರಾಮಡು ಆವನ್ನುಂಡು ಪ್ರತಿ ಕಲ್ಪ ರಾಜಧಾನಿ ಅಂತೂ ಸ್ಥಾಪನೆ ಅವಡಾಪುಂಡು ಸತ್ಯೋಗುಟ್ಟು ಕೆಲವರಿ ಬರ್ಪಿರು ಐಟ್ಲ ನಂಬರ್ ವಾರು ಮುಲ್ಪಲ ನಂಬರ್ ವಾರು ಉಳ್ಳಿರತ್ತೆ ಒರಿಯನ ಪಾತ್ರ ಒರಿಯಗೆ ಗೊತ್ತು ಬೇತೇರಿಗಳ ತೆರೆಯುಜಿ ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದುಬೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರಣ ನೆನಪು ಪ್ರೀತಿ ಬಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸತ್ಯ ಬಾಬನ ಜೊತೆ ಸದಾ ಸತ್ಯವಾದ ಪೂಡಾಪನು ಬಾಬನ ಮಿತ್ರ ಸಂಪೂರ್ಣ ಬಲಿಹಾರಿ ಅವಡಾಪನು ಎರಡು ಜ್ಞಾನವನ್ನು ಧಾರಣೆ ಮಂತದ್ದು ಬುದ್ಧಿವಂತ ಅವಳು ಅಂತರಾಲೊಡ್ದು ಜಗರಿ ಖುಷಿಟು ಪೂಡಾಪನು ಶ್ರೀಮತಕ್ಕೂ ವಿರುದ್ಧವಾದ ಹೂಗುವೆ ಕೆಲಸವನ್ನು ಮಲ್ಪರ್ಚಿ ಖುಷಿನ ಕಲೆಯುಂಡಬಲ್ಲಿ ವರದಾನ ಡ್ರಾಮದ ಪ್ರತಿಯೊಂದು ಜ್ಞಾನರತ್ನದ ಅನುಭವದ ಮೂಲಕ ಸದಾ ಸಾಕ್ಷಿತನದ ಸ್ಥಿತಿಟು ಪುನಂಚಿನ ಆಚಾರ ಅನುಭವ ಏರು ಡ್ರಾಮದ ಪಾತ್ರದ ಅನುಭವಿಯಾದುಲ್ಲಿರೋ ಆಕಲು ಸದಾ ಸಾಕ್ಷಿತನ ಸ್ಥಿತಿಟು ಸ್ಥಿತಾದಿದ್ದು ಏಕರ ಸಬಕ ಅಚಲ ಅಡವುಲ ಸ್ಥಿತಿದ ಅನುಭವ ಮಲ್ಪೇರು ಡ್ರಾಮದ ಪಾತ್ರದ ಅನುಭವಿ ಆತ್ಮ ಏಪುಗಳ ಹಾಲುಡ್ಲ ಹಾಲನ್ನು ತೂವಂದೆ ಒಳಿದಿನೇ ಪಂಡ ಎಡ್ಡಿನೇ ತೂಪಿ ಪಂಡ ಸ್ವ ಕಲ್ಯಾಣದ ಮಾರ್ಗ ತೋಜುಂಡು ಆ ಕಲ್ಯಾಣದ ಖಾತೆ ಸಮಾಪ್ತಿಯಾಂಡು ಕಲ್ಯಾಣಕಾರಿ ಬಾಬನ ಜೋಕ್ಲಾದುಲ್ಲ ಇಂದು ಕಲ್ಯಾಣಕಾರಿ ಯುಗವಾದುಂಡು ಪನ್ಪುನ ಈ ಜ್ಞಾನ ಬೊಕ್ಕ ಅನುಭವ ಆಧಾರದ್ದು ಅಚಲ ಅಡೋಲಾದುಪ್ಪುಲೆ ಸ್ಲೋಗನ್ ಏರು ಸಮಯನ ಅಮೂಲ್ಯ ಬಂದ ತೆರಿಯೊಂದು ಸಫಲ ಮಲ್ಪೇರು ಅಕ್ಕಲು ಸಮಯಡು ಮೋಸಗೊಳಗಾದು ಪೂಜೆರು ಅವ್ಯಕ್ತ ಸೂಚನೆಗಳು ಈ ಅವ್ಯಕ್ತ ಮಾಸಡು ಬಂಧನ ಮುಕ್ತ ಅದು ಜೀವನ ಮುಕ್ತ ಸ್ಥಿತಿದ ಅನುಭವ ಮಲ್ಪುಲೆ ಜ್ಞಾನ ಖಜಾನೆದ ಮೂಲಕ ಇತ್ತೇನೆ ಮುಕ್ತಿ ಜೀವನ್ ಮುಕ್ತಿದ ಅನುಭವ ಮಲ್ಪಡಾಪುನು ಹೂವಿ ದುಃಖ ಶಾಂತಿದ ಕಾರಣ ಆದುಪ್ಪುನ ವಿಕಾರೊಡ್ದು ಸಂಪೂರ್ಣ ಮುಕ್ತ ಅವಡು ಒಂಜು ವೇಳೆ ವಿಕಾರಲು ಬರುತ್ತಿಂಡಲ ಸಹ ವಿಜಯಿ ಅವಡು ಸೋಲನ್ನು ಸ್ವೀಕಾರ ಮಲ್ಪೆರಬಲ್ಲಿ ಮಸ್ತ್ ವ್ಯರ್ಥ ಸಂಕಲ್ಪಲು ಮಸ್ತ್ ವ್ಯರ್ಥ ವಿಕಲ್ಪಲು ವ್ಯರ್ಥ ವಿಕರ್ಮರ್ದು ಮುಕ್ತ ಆದುಪ್ಪು ನಾವು ಇಂದು ಜೀವನ್ ಮುಕ್ತ ಸ್ಥಿತಿ ಓಂ ಶಾಂತಿ.